ಹಾಯ್ ಗುಡ್ ಮಾರ್ನಿಂಗ್ ಮಾತರಿಕ್ಲ ನೀನು ಕಾಂಡನೆ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಇತ್ತೆ ಯಾನ್ ಬೈಲ್ ದಂಚಿ ಪೋರೆ ಪಿದಾಡ್ದಿಂದ ಪಂಡ ಒಂತೆ ಬಯ್ಯಿ ಉಂಡು ಎಂಕಲೆಗ್ ಇತ್ತೆ ಗೌರಿಗೆ ತಿಂಡ್ರೆ ಬಯ್ಯಿ ಆವಡತೆ ಅಂಚ ಎಂಕುಲು ಬೈಲ್ ತಡೆಗ್ ಪೋದು ಒಂತೆ ಬೈ ಪತ್ತೊಂಬರ್ಕ ಬಂದು ಪಿದಾಡೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ವಿಡಿಯೋ ಕಂಟಿನ್ಯೂ ತುಲೆ. ಇತ್ತೆ ಕಾಂಡೆ ಸುರುಟು ಚಾಪರ್ದಾಯ್ ಬೊಕ್ಕ ಸುರುತ ಬೇಲೆನೆ ಎಂಕುಲು ಬೈಕ್ ಅಂಡ್ರೆಂದು ಪಿದಾಡ್ನಿ ಬೊಕ್ಕ ಮೆರೆಗ್ಲ ಕೆಲ್ಸಗ್ ಪೋರೆ ಲೇಟ್ ಆಪುಂಡು ಬಂದು ಬೊಕ್ಕ ದೆಂಬುಗು ಮಸ್ತ್ ಮಕ್ಕು ಉಪ್ಪುಂಡತೆ ಮೈಲ ಕಿರ್ಮುಂಡು ಇಜ್ಜಿನಲ ಮೈ ಕಿರ್ಮುಂಡು ಇತ್ತೆ ಬೈಕ್ ಅಂತಿನೇಡು ಬೊಕ್ಕ ಐಕ್ ಕಾಂಡೆನೆ ಪತೊಂದು ಬರ್ಕಂದಿನಿ ದೆಂಬುಲು ಉಂಡು ಬೊಕ್ಕ ಒಂತೆ ನುಂಗಾರೆ ಆಪುಂಡು ಜಾಲಿಡ್ಕಂತ ಪಾಡ್ದು ಬಂದು ಕಾಂಡೆ ಬೈಕ್ ಅಂಡ್ರೆಗ್ ಬೈಲ್ ದಂಚಿ ಪೋವೊಂದುಲ್ಲ. ಮೇರ್ ದುಂಬು ಎದುರೇ ಪೋತೆರ್ ಬೈಕ್ ಕಟ್ರೆ ಬಂದು ಬೈ ರೋಲ್ ಮಲ್ಪುವೆರತೆ ಐಟುಡು ದುಂಬೆ ಎಂಕುಲು ಕೊನೊಕ ಬಂದು ರೋಲ್ ಮಲ್ತ್ ದೀಂಡ ಸರಿ ನುಂಗುದಿತ್ತು ಜಂಡ ಬೊಕ ಕೈ ಪೆತ್ತೊಲು ಪೂರ ಕೆಲವು ತಿನ್ಪುಜ ಅವು ಒಂತೆ ವಾಸನೆ ಬರ್ಪುಂಡಂದು ಎಂಕುಲು ಇಂಚೆನೆ ಪತೊಂದು ಪೋವೊಂದುಲ್ಲ. ಅವು ಕೊಯ್ತೆರ್ ಮೊರಾಣಿ ಕೊಯ್ತೆರ್ ಕಂಡ ಯಾನ್ ಆನಿ ಮದ್ಮೆ ಪೋದಿತ್ತೆ ಅಂಚ ಯಾನ್ ಎನ್ನೊಂದಿತ್ತೆ ವೀಡಿಯೋ ಮಲ್ಪೊಡು ಕೇಕ್ ಕೊಯ್ಪಿನಂದು ಆಯೆಜ ಅವು ಎಂಕ್ ವೀಡಿಯೋ ಮಲ್ಪರೆಗ್. ಅವು ಲೈನ್ ಡ್ ಇಂಚನೆ ಬೈ ಪಾಡ್ದಿಪ್ಪುವೆರ್ ಕೊಯ್ದಾದ್ ಪೊಡಿ ಪೊಡಿ ಬೈ ಇಪ್ಪುಂಡು ಬಲ್ಲಿಡ್ ಕಟ್ಟುಂಡ ಕರೆಕ್ಟ್ ಆಪುಜಿ ಒಂತೆ ಒಂತೆ ಸಾಲುಂಡು ಪಂದ್ ಎಂಕುಲು ಒಂಜಿ ಸೀರೆ ಪತೊಂಬೈದಿ ನೈಟ್ ಕಟ್ಟುದು ಪತೊಂಬೊಕ ಬಂದು ಇತ್ತೆ ಒಂದೆನ್ ರೋಲ್ ಮಲ್ಪರೆಗ್ ಬೇತೆ ಮಷಿನ್ ಬೈ ಬರ್ಪುಂಡು ನನ ರಡ್ಡ್ ದಿನ ಬುಡ್ದು. ಐಕ್ ಎಂಕುಲು ಇಂಚ ತೂಲೆ ನಿಗಲ ಗೊತ್ತಾದಿಪ್ಪುಂಡು ಪೊಡಿ ಪೊಡಿ ಲೆಕ್ಕ ಬೈ ಇಪ್ಪುಂಡು. ನಮ್ಮ ಉಂಡ್ಯ ಕಟ್ಟಿನ ಬೈ ಬೇತೆ ಥರ ಇಪ್ಪುಂಡು, ಪೊಡಿ ಆದಿಪ್ಪುಂಡು ಜಾಸ್ತಿ. ಐಕೋಸ್ಕರ ಇಂಚ ಸೀರೆಡ್ ಕಟ್ಟುದು ಕೊನ್ಕ ಬಂದು ಬಿರ್ಕು ಜತೆ ಐಕೋಸ್ಕರ ಒಂದು ಒಂದು ಐಡಿಯಾ ಮಲ್ತಿನಿ ತುಲೆ ಲೈನ್ ಪಾಡ್ದೀತೆರ್ ಇಂಚ ಬಂದು ನಾವು ರೋಲ್ ಮಲ್ಪುಂಡು ಮಷಿನ್ ಬತ್ತದ. ಕಾಂಡೆ ನೀನಿ ದೆಂಬು ಜೋರುಂಡು. ಏನಾರು ಪಾಡ್ದು ಬನ್ನ ಮುಟ್ಟ ಮುಲುಂತುದೆ ಕಾಂಡೆದ ದೆಂಬುಲ ಬಾರಿ ಜೋರುಂಡು ಮತ್ತು ಉರಿ ಉಂಡು ದೆಂಬು ಬೊಕ್ಕ ಕಂಡದ ನಡುಟು ಉಂತೊಂದು ಎಂಕ್ಲ ದೆಂಬು ಒಂದುಂಡು ಎದೆ ಬರ್ಪಿರಿ ಕಾತೊಂದುಲ್ಲೆ. ಯಾನ್ಲ ತುಂಬ ಅರೇನೆ ತುಂಬ ಬಂದಿಲ್ಲ ನೋಡ್ಚಿ ನಿಕ್ಲು ಇತ್ತೆ ಯಾನ್ಲ ತುಂಬೊಂದುಲ್ಲೆ ತುಲೆ ಸುಮಾರು ಮಲ್ಲ ಕಟ್ಟುಂಡು. ನನ್ನ ಒಂತೆ ಎಂಕುಲು ಎಲ್ಲೇ ಕನ್ಪ ಬಂದುಲ್ಲ ಚಾ ತುಂಬುದಿತ್ತೆ ಅಭ್ಯಾಸ ಅಂತೆ ಪೋತುಂಡು ಅಂಚ ಆವೊಂದು ಇಜ್ಜಿ ಜಾಸ್ತಿ ಹೊರ ಅನ್ಕಂತೀನಿ ಸಾಕಂಡು ರಡ್ಡ್ ಸರ್ತಿ ಕಂತೆ ಒಂತೆ ಪಂಡ ಇತ್ತೆ ಅವು ಚಂಡಿ ಉಂಡತೆ ಅಂಚದೊಂತೆ ದಿನ ಇತ್ತುಂಡು ಮಸ್ತ್ ಸಮಯ ಉಂಡು ಒಂದು ಪೂರ ತುಂಬುದಿನ ಕೆಲಸ ಮಲ್ತುದು. ಇನಿ ಅರೆಗ್ಲ ಬೊಕ ಲೇಟ್ ಆಪುಂಡು ಬಂದು ಯಾನ್ಲ ಪತೊಂಬತ್ತಿನ ಅರ್ಲ ಪಸೊಂದು ಬರೋಂದುಲ್ಲೆರ್ ರಡ್ಡ್ ಜನ ಒಂಚೂರು ಬೇಗ ಆಪುಂಡು ತಂದು ಗೊತ್ತುಜ್ಜಿ ಎಲ್ಲ ಬೆರಿಬೇನೆ ಆಪುಂಡು ಅಂಚ ಎಂಕ್ ದುಂಬು ಗೊತ್ತು ಗೊತ್ತತ್ತೆ ದುಂಬು ಎಂಕುಲು ಕೀಪುರ ತುಂಬೊಂದು ಇತ್ತ ಇತ್ತೆ ಸಮಯ ಆಂಡತ್ತೆ ತುಂಬ ಅಂಚ ಒಂಚೂರು ಸಾಕಾಂಡ್ ಏನೇ ತರ್ಪಲ್ಲದೆ ಪಾಡುವೆ ಚಂಡಿ ಚಂಡಿ ಉಂಡುತ್ತೆ ಅವೇನು ಮಾತ್ರ ಬುಡುಪಲೆ ಜಾಸ್ತಿ. ಇನಿ ಒಂಜಿ ಸಿಂಪಲ್ ಆಯಿನ ಪಟ್ಲು ಕೂಡ ಅಜ್ಜತ್ತೋಜಾವೆ ಉಂದೇನು ಮಿತ್ತದತ್ತುಲಿ ಒಂದು ವೈಟ್ ಕಲರ್ ಉಂಡುತ್ತಲೆ ಅವೇನು ಪೂರ ಒಂಚೂರು ಪಿರಿಸು ದೆಪ್ಪೊಡು ಲಾಯ್ಕ್ ಮಲ್ತು ಎಂಚ ತೋಜಾವೆ ಅಲ್ಲ ಎಂಚ ಪಿರಿಸು ದೆಪ್ಪೊಡು ಮೂಜಿ ಉಂಡು ಪಟ್ಲು ಕೊಡು ಸಣ್ಣ ಮೂರುವೆ ಅನ್ನೆತ್ತ ಬಿತ್ತು ಪೂರ ಗೆತ್ತದು ಅಲ್ಲಿ ಮೂರ್ದು ನೀರುಡು ಪಾಡ್ದಿತ್ತೆ ಒಂಜಿ ರಡ್ಡ್ ಮೂರು ಸರ್ತಿ ಲುಂಬೋಡು ಲುಂಬು ಜಿಂದಾಂಡ ಅವು ಮಿತ್ತಡು ಬೊಲ್ದು ಬೊಲ್ದು ದಿತ್ತಿ ನಾವು ನರಕಪ್ಪುಂಡು ಅಂತ ರಡ್ಡ್ ಮೂರು ಸರಿ ಲುಂಬುದು ದೀಲೆ ಒಂದೇನು. ಇತ್ತನೆಕ್ ಒಗ್ಗರಣೆಗೆ ಏನ ಪೂರ ಪಾಡುವೆ ಅಂತ ತೋಜಾವೆ ಕಾಯಿ ಮುಂಚಿ ನೀರುಳ್ಳಿ ಕಡಲೆಬೇಳೆ ಬೆಳ್ಳುಳ್ಳಿ ಬೊಕ್ಕ ಬೇರ್ ಸೊಪ್ಪು ಬೊಕ್ಕ ಸಾಸಿಮೆ ಪೂರ ಪಾಡುವೆ ಒಂದು ಮೇನ್ ಇಂಗ್ರೀಡಿಯೆಂಟ್ ತೋಜಾಯಿನಿ ನಾನು. ಒಂದು ಈತು ಒಗ್ಗರಣೆಗೆ ರೆಡಿ ಮಲ್ತದಿತ್ತೆ ಅಂಚನೆ ಬೊಕ್ಕ ತಾರೆ ಈತುಲೆ ಚೂರು ಅರ್ಧ ಗಡಿತ ತಾರೆ ಎಲ್ಲ ಪಿರಿದಿತ್ತೆ ಐತೊಟ್ಟುಗೆ ನಾನು ಸುಕ್ಕ ಮಸಾಲ ತೋಜಾದೈತೆ ರೆಸಿಪಿ ಪಾಡ್ದೈತೆ ಅವೇ ಸುಕ್ಕ ಮಸಾಲ ಯೂಸ್ ಮಲ್ತೊಂದುಲ್ಲೆ ಕಾಯಿ ಮುಂಚಿಲ ಪಾಡೊಂದುಲ್ಲೆ ಅಂತುಲ್ಲೆ ರಡ್ಡುಲ ಪಾಡ್ದು ಏನು ಕೈಪ್ ಮಲ್ತೊಂದುಲ್ಲೆ. ಇತ್ತೆ ಒಂಜಿ ತೋಪುಗು ಚೂರು ತಾರೆದ ಎಣ್ಣೆ ಪಾಡುವೆ ಒಂಜಿ ರಡ್ಡು ಸ್ಪೂನ್ ತಾರೆದ ಎಣ್ಣೆ ಪಾಡುವೆ. ಇತ್ತೆ ಎಣ್ಣೆ ಬೆಚ್ಚಾತ ನೆಕ್ ಒಂಚೂರು ಸಾಸಿಮೆ ಪಾಡೊಂದುಲ್ಲೆ ಚೆನ್ನ ಇತ್ತೆ ಸಾಸಿಮೆ ಪುಡ ಒಂಬತ್ತಿನಿ ಬೇರ್ ಸೊಪ್ಪು ಬೆಳ್ಳುಳ್ಳಿ ಬೊಕ್ಕ ಕಡಲೆಬೇಳೆ ಒಟ್ಟು ಪಾಡೊಂದುಲ್ಲೆ ಏನು ಚೂರು ಕಡಲೆಬೇಳೆನ ಫ್ರೈ ಮಲ್ಪುಗ ಚೂರು ಕಲರ್ ಚೇಂಜ್ ಆವಡು ಮಸ್ ಕಪ್ಪನ ಮುಟ್ಟ ಬುಡುಡ್ಚಿ ಬೇಳೆಕಾಯಿ ಒಂದು ಬತ್ತುಂಡು. ಈತ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಪಾಡುವೆನು. ಕೆಲವರು ಖಾಲಿ ಕಾಯಿ ಮುಂಚಿ ಪಾಡ್ತಿಲ್ಲ ಮಲ್ಪುವೆರು ಅವು ನಿಕಲ್ನ ಇಷ್ಟ ಆಂಡ ಯಾನೊಂದು ಚೂರೈಕ್ ಸುಕ್ಕ ಮಸಾಲ ಪೂರ ಪೊಡಿ ಮಲ್ಪುವೆ ಅವೆಲ್ಲ ಪಾಡುವೆ ರುಚಿ ಆಪುಂಡು ಎನ್ನ ಚೂರು ಅವು ಗಟ್ಟಿ ಗಟ್ಟಿ ಇಪ್ಪುಂಡತೆ ಏಕೋಸ್ಕರ ಅಂಚ ಮಸಾಲ ಪಾಡು ಮಲ್ತಿನ ಮಸ್ತ್ ಲಾಯ್ಕ್ ಆಪುಂಡು. ಒಗ್ಗರಣೆ ಪೂರ ರೆಡಿ ಆತುಂಟುಲಿ ಐಕೆಯನ್ನು ಕಟ್ ಮಲ್ತಿತ್ತಿನ ಪಟ್ಲು ಪಟ್ಲು ಕೊಡು ನಿಕುಲು ಏನ ಪನ್ಪರ್ ಗೊತ್ತುಜಿ ಐಕ್ ಪಡ್ವಲ್ ಕಾಯಿ ಪನ್ಪೆರು ಅವುಲ ಪಾಡೊಂದುಲ್ಲೇನು. ಒಂದು ದುಂಬು ಪೂರ ಇಲ್ಲಲ ಎಡ್ನಡ್ನ ಮಸ್ತ್ ಉದ್ದ ಉದ್ದ ಒಂದಿತ್ತು ಒಂದು ಅನ್ನ ಸಂತೆಡ್ದು ಕಂದಿನ ಅಂಚತ್ತು ಕಿಂಜ ಕಿಂಜ ಉಂಡು ಕೈಪು ರುಚಿ ಆಪುಂಡೆತ್ತ ಸರಿ ಬರ ಮಿಕ್ಸ್ ಮಲ್ತುಂಡು ಒಗ್ಗರಣೆ ದೊಟ್ಟುಕುಂದೇನೆ. ಒಂದು ಗಂಜಿಗೆ ಪೂರ ಶೋಕ ಆಪುಂಡು ನೀನು ಗಂಜಿ ಮಲ್ದಿತ್ತೆ ಅಂಚ ಅದು ರಸ ಕೈಪುದಲ್ಲ ಮಲ್ತಿಜಿ ಏಕೋಸ್ಕರ ಪಟ್ಲು ಕೂಡ ಆಜಾಗ ಬಂದು ಒಂದೇನು ಆಜ ಒಂದುರ್ಲೆ. ಇತ್ತೆ ನೆಕ್ ರುಚಿಗೆ ಬೋಡೇನದು ಉಪ್ಪು ಪಾಡುವೆ ಒಂದು ಇಂಚಿನ ಒಗ್ಗರಣೆ ಬೇಯಿಪುಜಿ ಒಂಚೂರು ನೀರು ಪಾಡೋಡು ಆಪುಂಡು ಅದು ಒಂಜಿ ಅರ್ಧ ಗ್ಲಾಸ್ ತಾತ ನೀರ್ಲ ಪಾಡೊಂಡೆ ನೆಕ್ ಒಗ್ಗರಣೆ ಪಕ್ಕ ಬೇಯಿಪುಜಿ ಒಂಚೂರು ಕಡಕ್ ಇಪ್ಪುಂಡು ಇತ್ತೆ ಕುದಿ ಬರೊಂದುಂಡೈತೆ ಒಂಚೂರು ಬೇಯರೆ ಬುಡ್ಪೇನ. ಬೇಯೊಂದು ಬೈದುಂಡು ಇತ್ತೆ ತಾರಾಯಿ ಬೊಕ್ಕ ಒಂದು ಮಸಾಲ ಮಿಕ್ಸ್ ಮಲ್ತದೆ ನೆಕ್ ಪಾಡುವೆನು. ನಿಕಲೆ ಇಷ್ಟ ಇತ್ತು ಚೂರು ಬೆಲ್ಲ ಪಾಡೋಲಿ ಯಾನ್ ಪಾಡ್ದಿಜ್ಜಿ ಕೆಲವರಿಗೆ ಒಂಚೂರು ಅಂಚ ಸುಕ್ಕ ಬಾಜಿ ಪೂರ ಬೆಲ್ಲ ಪಾಡುವೆ ಯಾನ್ ಕೆಲವೇ ಸುಕ್ಕ ಬಾಜಿ ಬೆಲ್ಲ ಪಾಡುವೆ ಕಡಲೆ ಮಣೋಲಿ ಪೂರ ಮಲ್ತೆಂದಾಂಡ ನೆಕ್ ನಿಕಲೆ ಬೋಡನ ಚೂರು ಪಾಡೋನಲ್ಲಿ ನಿಕಲ್ನ ಇಷ್ಟ ಅವು. ಒಂದೊಂದು ಸರಿ ಮಿಕ್ಸ್ ಮಲ್ಪುಗ ನಮ್ಮ ಕಾಯಿ ಮುಂಚಿ ಪಾಡ್ದು ಬೇಯರೆ ಬಿಡ್ತ ಅಂಚ ಅದು ಗಡಿ ಪೂರ ಖಾರ ಒಯ್ತೊಂದಿಪ್ಪುಂಡು ಒಂದು ಖಾಲಿ ಮಸಾಲ ಒಂಚೂರು ರುಚಿಗೋಸ್ಕರ ಪಾಡೊಂದುಲ್ಲೇನು. ಮಸ್ತ್ ಶೋಕ ಆಪುಂಡು ಇಂಚ ಕೈಪು ಗಂಜಿ ಉಂಡ್ರೆಗ್ ಬಾರಿ ಎಡ್ಡೆ ಆಪುಂಡು ಹೊರ ಟ್ರೈ ಮಲ್ತೂಲೆ ನಿಕುಲ್ಲ ರೆಡಿ ಆಂಡ್ ಎನ್ನ ಪಟ್ಲು ಕೋಡು ಆಜಾದ್. ನಿಕುಲು ಇಂಚ ಟ್ರೈ ಮಲ್ಪಲೆ ಬೊಕ ನಿಕಲ್ನ ಎಂಚನ್ ಪಂದ್ ಕಮೆಂಟ್ ಮಲ್ಪನ್ಲೆ. Okay bye.